ಹಾಯ್ ಫ್ರೆಂಡ್ಸ್, ಎಂಚುಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ಇನಿ ಬರ್ಸ ಬರೊಂದುಂಡು ಜೋರು ಒಂದೆ ಏನು ದೊಡ್ಡಮ್ಮನಂಚಿ ಬತ್ತಿತ್ತೆ ಅಂಚ ಒಂಜಿ ಲಾಗ್ ಮನ್ಪುಗ ಅಂದು ಇಂಚೆನೆ ಬರ್ಸ ಬುಡಿಯರೆ ಕೇನುಜಿ ಮಾರೆ ನಿಕಲ್ನಂಚಿಲ್ಲ ಉಂಡ ಬರ್ಸ ನಿಗೆ ಏರೇರ್ನ ಊರುಡು ಜೋರು ಬರ್ಸ ಉಂಡು ಮಾತೆರ್ಲ ಕಮೆಂಟ್ ಪಡ್ಲಿ. ದೊಡ್ಡಮ್ಮನಡೆ ದೊಡ್ಡಮ್ಮನ ನಾಯಿ ಪುಚ್ಚೆ ಬೊಕ್ಕ ಅಕ್ಕ ಬೈದೇರು ಕಶ್ವಿ ಇಲ್ಲೋಲು ಅಂಚ ಹೆಂಗ ವೀಡಿಯೋ ಮನ್ಪುಗ ಅಂದಾಂಡು ಅಂಚ ವೀಡಿಯೋ ಮನ್ಪಂದುಲ್ಲ ಹೋಯ್ತುಕ ದೊಡ್ಡಮ್ಮ ದಾನ್ವೇರು ನನ್ನ ಮೋನೆಲ್ಲ ಬರ್ಪುಜ ಜಾಸ್ತಿ ಇದ್ದಿದೆ ಬರ್ತದೆ ನನ್ನ ಮೊಬೈಲ್ ಚಂಡಿ ಹಾಪ್ಲೈಕೆ ಅಂಚ ಒಂತೆ ಮುಟ್ಟ ಪತ್ತುನು ಅವು ಎನ್ನ ಮಂಡೆನೆ ಕಟ್ಟಾಪು ದದಾನ್ಪುಣು ಪಲ್ಲೆ ಎಂಚ ನಿಕ್ಲೆಗೆ ಎನ್ನ ಬರ್ಸೋಡು ವೀಡಿಯೋ ಎಡ್ಡಾಪುಂಡ ಇಜ್ಜ ಪಲ್ಲೆ ಬರ್ಸೋಗು ದಾದ ತೋಜವನ್ ಪಲ್ಲೆ ತುಳ್ಳೆ ದೊಡ್ಡಮ್ಮನಲ್ತ ಗುವೆಲ್ಡಿ ಎತ್ತು ನೀರು ಆತನು ತೋಜಾವೆ ಫುಲ್ ಆತನು ಚೂರು ಎಪ್ಪು ನನ್ನ ಒಂದು ಗುವೆಲಿ ಇಂಚ ಉಂಡು ಆ್ಯಕ್ಚುಲಿ ಇಂಚ ಬತ್ತಂಡ ನೀರು ಈಸಿ ಅತಿ ಒಂತೆ ತೆಕ್ಕುಜಿ ಮಾತ್ರ ಕೈಕ್ ಶೋಕ್ ತೋಜು ನೀರನ್ನಾಗ ನಾಯಿ ಕುಲೊಂದೆ ನಾಯಿಲ ಕುಲೊಂದುಂಡು ಪುಚ್ಚೆಲ್ಲ ಕುಲೊಂದುಂಡು. ಹಾಯ್ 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 ಬನ್ ಬೈ ಹಾಯ್ ಬನ್ ಅನ್ಪೆ ಕುಡೋರಿ ಮೂಲುಂದೆ ಓ ಬಲ್ಪುಡು ದೊಡ್ಡಮ್ಮ ಕಿದೆ ತಲ್ಪೊಲ್ಲೇರು ಅಂಚಿಪೋಯಿ ನಮ್ಮ ಕಾರು ದಾಪುಚಿ ಮಾರೆ ಕಾರು ಬೇನೆ ಬೇ ಕೂತಲೆ ದೊಡ್ಡಮ್ಮ ಮುಲ್ಪೊಲ್ಲೇರು ಕಿದೆ ತಲ್ಪ. ಹಾಯ್ ಬರಿಯೊಂದುಲ್ಲೇರು ವಿಡಿಯೋ ದಾದಾಂಡ ಗೊತ್ತುಂಡೆ ಯಾನ್ ಬೂರಿಯೇ ಅಲ್ಪ ಜಾರ್ದು ಹಿಂಕಂಡ ಪುರ ಮಣ್ಣಾತು ಪಾಮಜ್ಜಿ ಹಣ್ಣು ಪಚ್ಕೊಂದು ಒಂಜಿ ಕೈಟ್ ಮೊಬೈಲ್ ಇತ್ತುಂಡ ಒಂಜಿ ಕೈಟ್ ಕೊಡೆ ಇತ್ತುಂಡ ಒಂದು ಕೊಡೆ ಕಟ್ಟಾಣ ಇಲ್ಲಿ ತೋಜ ಮಸ್ತ್ ತುಲೆ ಒಂಜಿ ನೇಲುಂಡು ಒಂದು ಪುರ ಸರಿ ಉಂಡು ಒಂಚಿಡು ಒಂಜಿ ನೇಲೊಂದು ಕೊಡೆ ಒಂದಿತ್ತುಂಡು ಆ್ಯಕ್ಚುಲಿ ಕೊಡೆ ಓಪನ್ ಇತ್ತುಂಡ ಸ್ಟೆಪ್ಪಿಗೆ ಕಾರ್ದಿಯಾರೆ ಪೋತೀನಿ ಕಾರ್ದಿನಾಗ ಕಾರ್ ಜಾಡ್ತು ಅಡೆಗೆ ಕುಲ್ದೆ ಮಾತ್ರ ಮೊಬೈಲ್ ಗಟ್ಟಿ ಪತೊಂದಿತ್ತೆ ಕೈಟ್ ಅಂಚದ್ದಲ್ಲ ಆತುಜಿ ಡ್ರೆಸ್ಸಿಗೆ ಚೂರು ಕುರಂಡ ಆತಿ ನೆಟೆ ದೊಡ್ಡಮ್ಮ ಪಂಡೀರು ಮಿತ್ತು ಪೋಲ ಸೀನ್ ಪೂರ ಶೋಕುಂಡು ಒಂದು ಪೋಂದುಲ್ಲ ನೆಟೆ ಒಂಜಿ ಅಂಬ ತೋಜೊಂದುಂಡೆ ಪೋಡಿಗೆ ಒಂದುಂಡು ಪಾರ್ ದಾಲ ಮನ್ಪಂದತ ಬರಚ್ಚವ ಅವಳೆಂತು ನಾನು ದೂರ ಹೊಡ್ಪೊಪ್ಪೆ ಒಂದೇ ವ್ಯೂ ಶೋಕುಂಡತೆ ನಾನು ಒಂಚೂರು ಕೀ ಮಲ್ಲ ಹಾಕೊಂಡತೆ ಅಪ್ಪ ಮಸ್ತ್ ಶೋಕ್ ಅಪ್ಪ ಗ್ರೀನ್ ಅದು ಪಚ್ಚ ಅದು ಇಡೇಗೆ ಪನ್ಯಾತ ಒಂದು ನಂಚು ಪೂರ ಗುಡ್ಡೆ ವ್ಯೂ ಸಕ್ಕತ್ತುಂಡು ಒಂಚೂರು ಮಿತ್ತು ಪೋಯ್ದಲ್ಲ ಉಂಡ ತುಕ ನಮ್ಮ ಹಳ್ಳಿಡು ವೀಡಿಯೋಡು ನಮ್ಮ ದಾದ ತೋಜ ನೆನ್ನೆ ತೋಜಾಡ ನೆಟೆದಲ್ಲಚ್ಚಿ ಅಂಚಿಡು ಪುರ ಮಂತದೇರು ನೆಟ್ಟಿಡ್ತಲೆ ಸೀನ್ ಅವು ಇತ್ತ ಪೆತ್ತ ಮಾತ್ರ ನಡು ತುಂಡು ಯಾನ್ ಪೋಪು ನೆಂಚ ಓ ಮೈ ಗಾಡ್ ಈ ವ್ಯೂಗೂ ಮುಂಗಾರು ಮಳೆ ಪದ್ಯ ಪಾಡು ಸೋಕಾವತೆ ಹಾಡ್ದೋಲಿ ಕಾಪಿ ರೈಟ್ ಬರ್ತದೆ. ಅಯ್ಯೋ
ಎತ್ತ ಉಂಡತ್ತ ಎಂಚ ಪೋಪಿನಿ ಅವಳು ಎಂಚು ತೂವನ್ನುಂಡು ತುಲಿ ಎಂಕ ಪೋಡಿಗೆ ಪಡ್ಡ ಗುರ್ತೆತ್ತನ ಪೆತ್ತಡ ಆತ ಪೋಡಿಗೆ ಅಬ್ಜಿ ಗುರ್ತೆಜ್ಜತೆ ಬೊಕ್ಕ ಇಲ್ಲಡ್ಲ ಪೆತ್ತಜ್ಜಿ ಪೂರ ಪೋಡಿಗೆ ಅಪ್ಪ ಅವು ತೂವೊಂದುಂಡು ನಾನೇ ತೂಪು ದಾಳ ಮನ್ಪುವ ಓ ಅಂಚಿಡು ಮೇಲೈ ಏನಂದಾಯ್ತು ಉಪ್ಪು ದೊಡ್ಡಮ್ಮ ಬತ್ತೇರೆದುರು ರೈತಜ್ಜುರು ಸಮಾಧಾನ ಖುಷಿಯ ದಾಲ ಮನ್ಪು ಜತೆ ಯಾನ್ ಹಿಡ್ದು ಯಾನ್ ನೆಟ್ಟ ಅದು ಕೊಡ್ತು ಪಿರ ಬನ್ನಗಲ ತೂಪುಂಡು ಏನಾನೇ ತೋರ್ತದ ಬೊಕ್ಕ ಈರು ಬರ್ತಾರತ ಎಂಕಲ್ ಸೇವ್ ಧೈರ್ಯ ಕುಯ್ಯೊಂದುಲ್ಲ ಪತ್ರ ಅಡ್ಡೆ ಮಲ್ಪಾರೆ ನಿಖಲ್ ಪುರ ಮಂತದಾರ ಪತ್ರ ಅಡ್ಡೆ ಕಿರ್ಮು ಜಾತ ಇಲ್ಲಡ್ಲ ರಾಸಿ ಇಲ್ಲಡ್ಲ ಉಂಡೆ ರಾಸಿ ಕಿರ್ಮುಡ ಹೆಚ್ಚು ಗೊತ್ತಿಚ್ಚು ಅವೇ ಇಲ್ಲಡೆ ಪೋದನ ಗನ್ನೆ ಹಾಕೊಂಡು ಐಕೆ ಅಂಕಲ್ ಮುಳ್ಪಾಡ್ದೆ ಕೊನೊಂದುಲ್ಲ ಏತು ಬೋಡು ಎಂಕಲ್ ಡಾತುಂಡು ಸೇವ್ ಧೈರ್ಯ ಕಂಚಲ ಹಾಕುಣ ಅವಿನಕ್ಕೆ ಬರ್ತೀನಿ ಅಲ್ಲೇ ಸೋನ್ ತಪ್ಪತ್ತ ಅಲ್ಲೇ ಒಂದು ಪತ್ರಡ್ಡೆಗೆ ಕಿರ್ಂಬುಜಿಂದು ಪಾಡ್ನ ಅಯ್ಯೋ ಪೂರ ನೆನೆ ಪಾಡಂತು ದುಂಬು ದಕ್ಕಲು ನೆನ್ನೆ ಪಾಡಂತು ನಿಮಗೆ ಇತ್ತೆ ದಕ್ಕಲು ಪುಲ್ಲಿಲ್ಲ ಪಾಡ್ವಿ ಅದೇ ಸೋನ ತಪ್ಪು ಆಟಿ ತಪ್ಪತ್ತು ಸೋನ ತಪ್ಪು ಹುಳಿ ಅಲ್ಲೇ ಕೊಯ್ದು ತಂದಿರವಲ್ಲ ಲುಂಬರ್ದ ಬೆಂದಿಲ್ಲ ನೀರು ಬತ್ತನಾಗ ಖುಷ್ಕಪ್ಪ ಬಾಬಾ ಹಾಯ್ ಬಾಬಾ ಹಾಯ್ ಹಾಯ್ ಮಾಮಿ ಹಾಯ್ ಮೂತಲೆ ಮಾಮಿ ಒಳ್ಳೆರ್ ಮಾಮಿ ಯಾ ಮಾಮಿ ಬೈದಿಯಾ ಮಾಮಿ ಆಂಟಿ ನನ್ನ ಅಕ್ಕ ಬಲ್ಲತೆ ಆಂಟಿ ಆಶು ಆಂಟಿ ಹೆಂಗ್ ಕೊರ್ಲೆ ಹೆಂಗ್ ಅಲೆ ಶೀತಾ ಬಾಬಾಗ ಹುಷಾರಿಜ್ಜಿ ಒಂಜುಯಾ ಓ ಅಮ್ಮ ಒಳ್ಳೆರ್ ಅಮ್ಮ ಎನ್ನಮ್ಮ ಓಲು ತದೆ ಅಂಗಿತಲೆ ಅಮ್ಮ ನೈಟಿ ಓ ಹೆಂಗ ಬರ್ಚಿ ನೈಟಿ ಹೆಂಗ ನೈಂಟಿ ಪಾಡ್ಜರಿ ಟಾಪೆ ಬಾನು ಒಕ್ಕ 90 ಬಾನು ಬಾಬಾ ಆಂಟಿಗೆ ಅಲೆ ಮಿಮ್ಮಿ ತುಲೆ ಬಾಬಾದ ಮಿಮ್ಮಿ ಚೂರಿಂಚಿ ತುಂಬೋಯ್ಪುಗೆ ಇತ್ತ ತೋಜುವೆ ಆಯ್ಲ ಎನ್ನರ ಅಡ್ಲ ಪೋತುಡು ಎಂಗಲ ಮುರಣಿ ವಿದ್ಯಾಗಿರಿಟ್ ಕಂದುನ ಹಳಸು ಮೇಲದ ಮಿಮ್ಮಿ ಆಂಟಿಡ ಪನ್ಲೆಪ ಮಿಮ್ಮಿ ನಿಂದು ದೊಡ್ಡನ ಮಿಮ್ಮಿ ಒಂದು ಐಸರೆ ಮೋನ್ ಮನಸನ ಗುರ ಇಂದೆತ್ತು ಕೊರ್ರಂಡು ಅಂದ
మిమ్మియా అంతించుతుండ కై ఉలైపు మీన్ కైటొప్పు 1 to 2 ಉಂಡು ಆ ಒಂದು ಪಲ್ಲೆ ಇಂತದೆ ಒಂದು ಅಕ್ಕನ ಅಯ್ಯ ಅಕ್ಕನ ಅಂಗಿ ಸೋಕುಂಡ ಅಂದದ ಅಕ್ಕನ ಅಂಗಿ ಒಂದು ಮಿಮ್ಮಿ ಒಂದು ಸೋಕುಂಡ ಮಿಮ್ಮಿ ಮಿಮ್ಮಿ మిమ్మి ఉంది మిమ్మి ఆవుల సోకుంది మిమ్మి తిత్తు ఓ ఏ తక్క నాకు లుల్లేరియా ಒಂಬ ಅಕ್ಕ ನಾಲ್ಕು లుల్లేరు ಬೊದ್ದು ಬೊದ್ದು ತಿಂದಿರತಾ ಒಂದು ಪೂಯ కుక్క ఉండు కుక్క ಕೊಕ್ಕ కుక్క ఆపే సైడ్ కుక్క